ಲಾಯ್ಗೆ ರೆಡಿ ಆತ್ನ ನಿಂಕುಲು ರೆಡಿ ನಿನ್ನ ಅಮ್ಮ ಒಲ್ಲಿರತ್ತ ಎಲ್ಲ ಮಾಮಿ ಯಾರ ಹೆಂಗು ಕೂಡ ಪೊಣ್ಣು ದುಪ್ಪ್ಯಾರಿಗೆ ಐಕ್ ಸೊ ತುಲೆ ಯಂಗ್ಸ್ಟರ್ ಅದು ಬೈದಿತ್ತಾನೆ ಯಂಗ್ಸ್ಟರ್ ಇತ್ತಯಾನ ಇತ್ತಯಾನ ಅಂಕಲ್ ಅತ್ ಮದಿಮ್ಯಾತಿನ ಒಂಜಿ ಅಂಜೋ ಅತ್ಯಾನ ಯಾನಿತ ಯಂಗ್ಸ್ಟರ್. ಹಾಯ್ ಹಾಯ್ ಚೇರಿ ಹಾಯ್ ಸುಸ್ತಾಯ್ತಾ ಸುಸ್ತಾಂಡ ನಿಂಕು ಸರಿ ಬಾ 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 ಫ್ರೆಂಡ್ಸ್ ಇನಿ ಒಂಜಿ ಗಮ್ಮತ್ ಆತಿತ್ತುಂಡು ಇಲ್ಲಡ್ ಏನು ವಿಷಯಕ್ಕೂ ಸರಿ ನೆರ್ತಿನ ಅತ್ತೆ ದಾಯಿಗೆ ಪಂಡ ಬೆತ್ತಾದೆ ಫುಲ್ ಹೇರ್ ಪೂರ ಉದ್ದ ಉದ್ದ ಬತ್ತತ್ತು ಲಾಯ್ಕ್ ಸೋಜು ಅಂತ ಇತ್ತರಿ ಐಕ್ ಏನು ನೆರ್ತಿನಾರೆಗ್ ಪೋಲೆ ದಾದೆಗ ಸಂಟ್ಲೆಕ್ಕ ಸೋಜು ಅಂತ ತೊಲ್ಲೆರು ಪೋತೆ ಹೇರ್ ಕಟ್ಟಿಂಗ್ ಪೂರ ಮಲ್ತ್ ಬಲೆ ಪಂತ್ ಏನು ನೆರ್ತಿನ ಅಲ್ಪರ್ದು ಕಾಲ್ ಬತ್ತ ಇತ್ತೆ ಪೋತೆರು ಇತ್ತೆ ಪೋತೆರು ಹೇರ್ ಕಟ್ಟಿಂಗ್ ಪೂರ ಮಲ್ಪರೆಗ್ ಅಲ್ಪರ್ದು ಕಾಲ ಬತ್ತುಂಡು ಹೇರ್ ಕಟ್ಟಿಂಗ್ ಆಂಡ್ ಲಾಯ್ಕ್ ಸೋಜು ಅಂತ ತುಲ್ಲೆರ್ಗಾರೆ ಹೀರೋ ಲೆಕ್ಕ ತೋಜು ಅಂತ ತುಲ್ಲೆರ್ಗಾರೆ ಎಂಕು ಒಂಜಿ ಪೊಣ್ಣು ನಾಡ್ದುದಿಲ್ಲ ಪಂಡೆರು ಸೊ ಇತ್ತೆ ಬರಡು ಎಂಚ ಪೊಣ್ಣು ನಾಡೋಡ ಬೊರ್ಚ ಪಂಡು ಏನು ಬೊಕ್ಕ ಪಂಡ್ಪೆ ಇತ್ತೆ ಬರ್ಪೇರು ಒಂಜಿ 5 ನಿಮಿಷಡ್ ಬತ್ತೆರು ತೂಲೆ ಪೊಣ್ಣು ನಾಡ್ದೀತೆ ಎಂಚ ಗೆಪಡ ಅಪ್ಪ ಒಂದು ವಿಷಯ ಫುಲ್ ಟ್ರಿಮ್ ಎಂಚ ಫುಲ್ ಕಟಿಂಗ್ ಸೂಪರ್ ಎಂಚ ಅವ ಎಂಕ್ ಸೇಮ್ ಇರು ಫಸ್ಟ್ ಏನ್ ತೂತಿತ್ತೆ ಅತ್ತ ಫಸ್ಟ್ ಟೈಮ್ ತೂತಿನ ವಿಷಯವೇ ಒಂದು ಫಸ್ಟ್ ಟೈಮ್ ಪಂಡ 5 ವರ್ಷ ಪಿರಪ್ಪ ಅಂದು ಇಂಚನೆ ಇತ್ತರು ತುಲೆ ಸೇಮ್ ಅವೇ ಹೇರ್ ಕಟ್ ಮದಿಮ್ಯಾತಿನ ಅಂಕಲ್ ಇತ್ತ ಎಡ್ಡೆ ಯಂಗ್ಸ್ಟರ್ ಅದು ಬೈದೆ ಅಂಕಲ್ ಅಂದ ಆರೇ ಒಪ್ಪುದೇ ಒಂಜಿ ಓಲ ಪೊರ್ಲುದ ಇತ್ತಂಡ ಪನ್ಲೆ ಎಂಜ ಆವಲ್ಯ ರಡ್ನೆ ತಾವಲ್ಯ ಪೊರ್ಲುದ ಏನೇ ಅತ್ತ ನೀಕ್ಲಿಗೆ ಬೇತೆ ಏರು ಸಿಕ್ಟಿಕ್ಕುವೇರು ಅತಿ ಈ ಅಂದಿಯ ಆಂಡಲ್ಲ ಈ ಗ್ಲಾಮರ್ ಒಂಜಿ ಓಲ ಬೂರಂದ ಇದ್ದಿ ಇಜ್ಜ ರಡ್ನೆ ತಗೊರ್ಚ ಏನ್ ಬಿಡುಂಡ ಏರ್ಲ ಇದ್ದಿ ಬಿಡ್ಲೆ ಇಜ್ಜ ಸೊ ತುಲೆ ಎಂಚ ಆತನ್ ಲೈಕ್ ಆತನದ ಹೇರ್ ಕಟ್ ಅತಿ ನಿಕಲ್ ಪೂರ ಎಂಕಿತ್ತ ಪೋಯ್ ನಮ್ಮ ಸುರುಪು ಲೈ ಪೋಯ್ ಬೊಕ್ಕ ನಮ್ಮ ಪಾತೇರ್ಕ ಒಂದು ಏರು ಮಾರೆ ಶೇ ಇಂಚನೆ ಇತ್ತರೆ ದುಂಬು ಬೊಕ್ಕ ಮರ್ಲೆರ್ಲೆಕ್ಕ ಕುಜಲ್ಪುರ ಬಿಡು ಅಂತ ಸೊ ತುಲೆ ಯಂಗ್ಸ್ಟರ್ ಅದು ಬೈದಿತ್ತಾನೆ ಯಂಗ್ಸ್ಟರ್ ಇತ್ತಯಾನ ಅಂಕಲ್ ಅತ್ ಮದಿಮ್ಯಾತಿನ ಒಂಜಿ ಅಂಜೋ ಅತ್ಯಾನ ಯಾನಿತ ಯಂಗ್ಸ್ಟರ್ ದಬನ್ಪ ಶಿ ಎಂಚಿನ ಮಾರೆ ಒಂಜಿ ಹೇರ್ ಕಟ್ಟಿಂಗ್ ದೌಲ್ ಒಂಜಿ ಎಂಚಿನ ಕ್ಯೂ ಮಾರ ಇತ್ತೆ ಇನ್ನು ವೀಕ್ ಡೇಸ್ ಮಾರ ಇತ್ತು ಯಾಂದಲ್ಲ 10-15 ಹೇರ್ ಕಟ್ಟಿಂಗ್ ಪೋಯ ಹೇರ್ ಕಟ್ ಶಾಪ್ ಏನು ಹೆಣ್ಣು ದನಿಕಲ್ನ ತೂವರೆಗ್ ಆತ ಕ್ಯೂಟ್ ಬರ್ತೇರು ಜನಕುಲು ಪಂಡ್ ಏನೇನು ಅಂದ್ ಇಯೇ ಬರೋಡಾವ್ ಏನಂತ ತೂವರೆ ಈತ ಸಮಯ ಪೂರ ಅಲ್ಪ ಪೋಯಿನಲ್ಪ ಪೂರ ಎಂಕಲ್ಲ ಸಬ್ಸ್ಕ್ರೈಬರ್ಸ್ ದಿಕ್ಕುನ್ ಪೂರ ಪೋದು ವೈಶುಡ ವಿನ್ನುಡ ಪಾತಿರ್ರಿ ನಟ ಏರ್ಲ ಪಾತಿರು ಜರ ತುಲ್ಲ ಈತ ಪೊರ್ಲುದ ಒಂಜಿ ದಾದ ಹೇರ್ ಸ್ಟೈಲ್ ಒಂದು ಮೋನೆ ಈತ ಪೊರ್ಲುದ ಒಂಜಿ ಫಿಗರ್ ಈತ ಪೊರ್ಲುದ ಏನ ಏ ಡಗರ್ ಸೊ ಎಂಚ ಆತನ ಲೈಕ್ ಆತನ ಲೈಕ್ ಆತ ನಿಕುಲ್ ಪೂರ ಕುಲ್ಲ ಏನು ಗೊತ್ತುಂಟು ನಿಕುಲ್ ಪೂರ ಕುಲ್ಲ ಎಂಕ್ ಕಮೆಂಟ್ ಈ ಸತಿ ಪಾಡೋಡು ದಾದ ಪಂದ್ರ ಎಂಕ್ ಉದ್ದ ಕುಜಲ್ ಶೋಕ್ ತೋಜುಂಡ ಏನ್ ಉದ್ದ ಫುಲ್ ಬುಡ್ಪೆ ದುಂಬುದ ಲೆಕ್ಕ ಒಂಚೂರು ಉದ್ದ ಎತ್ತಿರ ಅದ ಜುಟ್ಟು ಕಟ್ಟುನಾತ್ ಈ ಸತಿ ಏನ್ ಫುಲ್ ಇಡೆ ಮುಟ್ಟ ಬುಡ್ಪೆ ಉದ್ದ ಕುಜಲ್ ಶೋಕ್ ಹಾಪುನು ಪಂಡ ಅಕ್ಕಲು ಆರು ಇಂಕ ಕಾಂಪಿಟೇಟ್ ಕೊಳ್ಪೆರೆಗರೆ ಸೊ ಐಕ ಉಜ್ಜ ಕುಜಲ್ ಬುರ್ಪೆರ್ಗರೆ ಸೊ ಇತ್ತೆ ಕುದ್ದೆ ಕುಜಲ್ ಶೋಕ್ ಹಾಪುಂಡಲ್ಲ ನಿಕುಲ್ ಕಮೆಂಟ್ ಪಾಡ್ದಪ್ಪ ನೋಡು ಇಂಚೆನೆ ಹೇರ್ ಸ್ಟೈಲ್ ಕಂಟಿನ್ಯೂ ಮಲ್ಪೆ ನಿಕಲ್ನ ಮೆತ್ತುಂಡು ಮಾತ ಡಿಪೆಂಡೆನ್ಸಿ ಅದ ನಿಕುಲ್ ಎಂಚ ಬನ್ಪರ್ ಅಂಚ ಕಮೆಂಟೆಡ್ ಬರೆಲಿ
ಗಡ್ಡ ಮೀಸೆ ಪೂರ ಬುಡ್ಲೆ ಪನ್ಪೆರ್ ಅಂಚನ್ನ ನಿಂಗ್ ಬುಡ್ಪಾರ ಬುಡ್ಪೇನು ಯಾನ್ ಕೂಡ ಏನು ಗೊತ್ತ ಏನ ಮೀಸೆ ಬೊಕ್ಕ ಮುಲ್ಪಪುರ ಒಂಚೂರು ದಪ್ಪ ಇತ್ತಂಡು ಗಡ್ಡಪುರ ಯಾನೆ ನೆಕ್ ಒಂದು ರಡ್ಲ ಮ್ಯಾಚ್ ಆವಡುತ್ತ ಐಕ್ ಒಂದು ರಡ್ಲ ಟ್ರಿಮ್ ಅಲ್ಲಿ ತೊಂಬೈದಿನಿ ಯಾನ್ ಒಂದು ಡಾರ್ಕ್ ಬ್ಲ್ಯಾಕ್ ಒಂದು ಲೈಟ್ ಇಡಿತ್ತಂಡ ಮ್ಯಾಚ್ ಆಪುಜ ಎಕ್ಸ್ಪ್ಲನೇಷನ್ ಏರ್ಲ ಏನಂತೂದು ಬೊಕ್ಕ ಬೊರ್ಚಿ ರಿಜೆಕ್ಟ್ ಮಲ್ತೆರಡ ಐಕ್ ಫುಲ್ ಕರೆಕ್ಟ್ ಅಂತ ಬತ್ತಿ ಎಂಚ ಅವಲ್ಯಾ ಇತ್ತೆ ದಾಯಿಗೆ ರೆಡಿ ಆತ್ನ ನಿಂಕುಲು ರೆಡಿ ನಿನ್ನ ಅಮ್ಮ ಒಳ್ಳೆರತ್ತ ಎನ್ನ ಮಾಮಿ ಯಾರ ಹೆಂಗು ಕೂಡ ಪೊಣ್ಣು ದುಪ್ಪೇರ್ಗೆ ಐಕ್ ಕುಡಂಜಿ ಮದ್ಮೆ ಎನ್ನೊಟ್ಟಿಗೆ ಆತ ಯಾವ ಮಾರ ಸಂಸಾರದ ಕಷ್ಟಗಳು ಒಂಜೇ ಇಯ್ಯಾವ್ ಕುಡಂಜಿ ಕಟೊಂದು ಕುಡಂಜಿ ಕಷ್ಟಗಳು ಪುರ ಆತೀತ ಅತ್ತು ಒಂಜೇ ಇಯ್ಯಾವ್ ನಾನೊಂಜಿ ಇತ್ತಂಡ ಮಲ್ಲೆದ್ದೆ ಎಂಕ ಪಾತ್ರೆ ಚಕ್ಕರೆ ಚೂರು ಹೆಲ್ಪ್ ಆಗೋಂತಿತ್ತು ಇಕ್ಕ ಅವಳು ಕಾಸು 500 ರೂಪಾಯಿ ಕೊರೋನಾ ತಿಕ್ಕುವೇರು ಬಾಜಾನ್ ಲೆಕ್ಕಾರೆ ಯಾಕಲ್ಲ ಐಕ್ ಯಾನು ಕುಡೊಂಜಿ ಮದ್ಮೆ ನೋಡಿ ನನ್ನ ಹಾಲ್ ಮಲ್ಪುಗ ಬಂದ ಯಾನೊಂಜಿ ಜೆನ್ಯೂನ್ ಒಂಜಿ ಮುತ್ತು ಯಾನೊಂಜಿ ಸರಿ ಇತ್ತೆ ದಾದ ಇತ್ತೆ ದಾದ ಇಲ್ಲಾಡ ವಾಷಿಂಗ್ ಮಿಷಿನ್ ಹಾಲ್ ಆಗ್ತದೆ ಮಾರೆ ಮಂಡೆ ರಡ್ಡು 3 ದಿನ ಆಡು ವಾಷಿಂಗ್ ಅವೊಂಜಿ ಪರ್ಕಟ್ ವಾಷಿಂಗ್ ಮಿಷಿನ್ ಮಾರೆ ದಾಯ ಗೆತ್ತದ ನನಗೆ ಗೊತ್ತಾಗ್ಬೋದು ಎದಾತಂದೆಲ್ಲ ಹಾಲು ಹಾಪಿನ ಐಕ್ ಈ ಸತಿ ಹೊಸತ್ತು ಬುಕ್ ಮಾಡ್ದೆ ಅವಿನಿ ಬರ್ಪುಣ್ಗೆ ಅವಂದ ಅವಲ ವಿಡಿಯೋ ಪಾಡ್ಗ ಮೊಕಲ್ ತೂವಾಡ್ ಎಂಕಲ್ಲ ಪರ್ಕಟ್ ವಾಷಿಂಗ್ ಮಿಷಿನ್ ಅವು ಇತ್ತೆ ಎಂಕುಲ್ ಗೆತ್ತನೆ ವಾಷಿಂಗ್ ಮಿಷಿನ್ ಓಪನ್ ನಿಕಲೆಲ್ಲ ಗೊತ್ತಾವು ಅಂಚನೆ ಬೊಕ್ಕ ನಿಕುಲ್ ಸಬ್ಸ್ಕ್ರೈಬ್ ಲ ಮಲ್ಪೋಡು ಅಂದು ನಿಕಲೆಗೆ ಒಂಜಿ ಆಸೆ ಇಜ್ಜ ಯಾನೊಂಜಿ 100ಗೆ ಸಬ್ಸ್ಕ್ರೈಬ್ ಮಲ್ತದ ಒಂಜಿ ಸಿಲ್ವರ್ ಪ್ಲೇಟ್ ಬಟನ್ ಒಂಜಿ ಗೆತ್ತ ನೋಡು ಸಿಲ್ವರ್ ಇತ್ತು ಜಾಸ್ತಿ ಅನ ಅಂತು ಸಿಲ್ವರ್ ಪ್ಲೇ ಬಟನ್ ಎಂಕ್ ಬತ್ತಿ ಡೈಮಂಡ್ ಬಟನ್ ಯಾವು ಎಂಕ್ ಬತ್ತಿಯ ಅಕಲು ಪೂರ ಮನಸ್ ಮಲ್ತಂಡ ಸಿಲ್ವರ್ ಬಟನ್ ಏನ ಗೋಲ್ಡನ್ ಬಟನ್ ತಿಕ್ಕೊಂಡು ನಮಕ್ ಗೋಲ್ಡನ್ ಹತ್ತು ಡೈಮಂಡೇ ತಿಕ್ಕೊಂಡು ಏನಿಯಾ ಚೆರಿ ಯಾನಿಯಾ ವಿಶ್ವಯಾ ಆಯ್ಗ ಇತ್ತೆ ಗುರ್ತ ಸಿಕ್ನ ಆಯ ಗುರ್ತನೆ ಮುಜ್ ಮಾರೆ ಆಯ್ ಬೌ ಬೌ ಬಲ್ಪಿರಿ ಎಂಕ್ ಏ ಮಗ ಚೆರಿ ಎನ್ನ ಬಾಲೆ ಯಾನಿಯಾ ಗೊತ್ತಾಂಡೆ ಏರ್ ಬಂದು ಏ ಇತ್ತಿ ಇಜ್ಜಿ ಗೊತ್ತಾತ್ರಿ ಏರ ನಿಂಕುಲು ಎನ್ನ ಬಾಲೆ ಅಂದ ಅಂದು ನಿಂಕುಲ್ನ ಎನ್ನ ಬಾಲೆ ಏ ಆಕಲ್ನ ಕಾಲ್ ಬರ್ತೇನೆ ಬರೋದಿಲ್ಲ ಇರ್ಕೆ ಅಂದ ಆರ್ಡರ್ ಮಲ್ತಿನ ಎಂಕ್ಲ ಆನ್ಲೈನ್ ಡೈರೆಕ್ಟ್ ಸರ್ವಿಸ್ ಸೆಂಟರ್ ಇದ್ದೆ ಆರ್ಡರ್ ಮಲ್ತೀನಿ ತೂಲೆ ಎಂಕಲ್ನ ವಾಷಿಂಗ್ ಮಿಷಿನ್ ದ ಅವಸ್ಥೆ ತೂಲೆ ಒಂದು ಆಕ್ಚುಲಿ ಬ್ಯಾಕ್ ಸೈಡ್ ನೀರು ಪೋರೆಗೆ ಒಂಜಿ ಪೈಪ್ ಕೊಳ್ತಾರತ್ತ ಐಟ್ ನೀರು ಪೋವಂತಿತ್ತು ಜಿ ಮುಳ್ತಿಡ್ದು ನೀರು ಪೋವಂತಿತ್ತು ಉಲೈದ ಅವಸ್ಥೆ ತೂಲೆ ಉಲೈತೂಲೆ ಎಂಚ ಉಂದು ಆಯ್ತಾ ಸ್ಟೀಲ್ದ ಒಂಜಿ ರೌಂಡ್ ಉಂಡತ್ತೆ ಅವೇ ತಿತ್ತು ಬತ್ನು ಅವೇ ತಿರ್ತು ಬತ್ತುಂಡು ಸ್ವಲ್ಪ ತೂಲೆ ಒಂದು ತಿರುಗುಜ್ಜಿ ಒಂದು ಫಸ್ಟ್ ಐಟ್ ನೀರು ಪೋವಂತಿತ್ತಜ್ಜಿ ಸೊ ಫ್ರಂಟ್ ಸೈಡ್ ಒಂಜಿ ಪೈಪ್ ಕೊಳ್ತಾರತ್ತ ಐಟ್ ನೀರು ಪೋವಂತಿತ್ತುಂಡು ಅಂಚೆ ಒಂಜಿ 2 ವಾರ ಐಟ್ ಅಡ್ಜಸ್ಟ್ ಅಂತದ ಇಂಕುಲು ಇಂಕುಲು ಅಡ್ಜಸ್ಟ್ ಅಂತಿತ್ತ ಇತ್ತ ದಾದ ಅಂಡ್ ಪಂಡ ಉಲೈದ ಅವು ಸ್ಟೀಲ್ದ ಒಂಜಿ ಉಂಡತ್ತೆ ಅವೇ ತಿರುಗೋಂತೆ ಇಜ್ಜಿ ಬಾಲೆದು ಓಕೆ ಒಂಜಿ ಏತ್ ಕಷ್ಟ ಬಾಲೆ ಮೀಪೋಡು ಬಾಲೆಗೆ ತಿಂಡಿ ತಿನ್ಪೋಡು ಐತ ಮಿಡ್ಲು ಎಂದೋ ಡ್ರೆಸ್ ತೆಕ್ಕೊಂತಿರ್ಲಿರ್ ಲಕ್ ಅಂದು ನೀನು ಪುಣ್ಯ ಮಾಡಿತಿ ಇಂತ ಅತ್ತಿಗೆ ಸಿಗ್ಲಿಕ್ಕೆ ಬತ್ತಂಡ ಇಲ್ಲಗೊಂಜಿ ಹೊಸ ವಾಷಿಂಗ್ ಮಿಷಿನ್ ಬತ್ತಂಡ ಇಲ್ಲಗೊಂಜಿ ಹೊಸತ್ ಬಾಲೆ ಬತ್ತನ್ ಟೆಂಪೋ ಅವಳ ಬಾಲೆನ ನಮ್ಮ ಪೂರವೆಲ್ಲ ನಮ್ಮ ಬಾಲೆದ ಲೆಕ್ಕ ತೋಡು ನಂದ
ಬರ್ತಾರೆ. ಫಿಟ್ಟಿಂಗ್ ಬರ್ತದೆ. ಫೋನ್ ನಂಬರ್ ಹೇಳಿ. 295. LGದ ವಾಷಿಂಗ್ ಮಿಷಿನ್. ಲಾಸ್ಟ್ ಟೈಮ್ ಬಂದಿದ್ದೀವಿ ನೀವಲ್ಲಿ ಬಂದ ಅಲ್ಲಿ ರೋಡ್ ಸೈಡಲ್ಲಿ. ಏತಂಡ್ ಟೆಂಪೋಡ್ ಬರ್ತದೆ ನನ್ ಗೀ ಸೋಂಪೋಯೆ ಅಂದು ದುಂಬೆ ದಾಲ ಇಜ್ಜಿ ದುಂಬೆ ಗೀಸದು ಪೂರ ಪೆನಕ ಸತ್ತಿತ್ತೆ ಯಾನ್ ಕೊರಿನಿ ಮೊರನೆ ಆತೆ ಒಂಚೂರು ಯೂಟ್ಯೂಬ್ ದ ಒಂಚೂರು ಏನ ಡೆಕೋರೇಷನ್ ತಿಕ್ಕಿನ ಇತ್ತಂಡೆ ಅವೆ ನಂಚೆಂದಿದ್ದಿತ್ತಲ್ಲ ಆಯ್ಕಡೆ ಸೇವಿಂಗ್ಸ್ ಕಾಲ್ ಖಾಲಿ ಪಾಪ ಅಯ್ಯೋ. ಮಾಡಿದೆ ಯಾನ್ ಆತ ಬೆನ್ಪಿನಿ ಡೆಕೋರೇಷನ್ ಪುಸ್ಕಾಡ್ ವಚ್ಚಿ 5 ಸೆಕೆಂಡ್ ಪಟ್ಟ ಪುಂಡ ಆತ್ ಕಾಸ್ ಅಂದು ಅಂಚನೆ ಪೂರ ನಿಕ್ಕೆ ಈ ಆಲ್ ಮಲ್ಪುನ್ ಮಾತ ಎಂಕ ಆಪುಂಡು ಎಂಕ ಬಾಲ್ದಿಲ್ಲ ಆಪುಂಡು ಏನ ಪಿಂಕ್ ಅಂದೆ ಕರತ್ತು ಕುಂಟ ಎಂಕುಲು ಅಡೆ ಪೋಯ್ ಬಲ್ಲ ಅವಲ್ ತೋಪದ್ ಬಂಕ ಅಷ್ಟು ತೂಲೆ ಎಂಕಲ್ನ ಹೊಸ ವಾಷಿಂಗ್ ಮಿಷಿನ್ ಸೊ ತುಲೆ ಒಂದೇ ತುಲೆ ಒಂದೇ ಎಂಕಲ್ನ ಪೊಸಾತ್ ಮೂಲು ಹಾ ಎಂಕಲ್ನ ಪೊಸಾತ್ ಎಣ್ಣೆ ಬುಡೇದಿ ಅವು ಏತ್ ಬೋರ್ಡ್ ಅಂಡ್ಲ ಪಂಡ್ಲೆ ಬುಡದಿ ಇಂಕನ ಬುಡಾಡಿದ ಎಂತ ಕೆಲಸ ಮಲ್ಪೊರೆಗುಂಡು ಒಂದು ಫಿಟ್ಟಿಂಗ್ ಪೂರ ಆವಡು ಮಾರಿ ಆಯ್ ರೆಡಿ ಬಾಲ್ದಿ ಬರ್ತದೆ ಆಯೇ ಫಿಕ್ಸ್ ಮಲ್ಪರೆ ದುಂಬೆ ಆಯೆ ರೆಡಿ ಉಳ್ಳೆ ಸೊ ಒಂದು ಎಂಕಲ್ನ ಪೊಸತ್ ವಾಷಿಂಗ್ ಮಿಷಿನ್ ಎಂಕುಲ್ ಲಾಸ್ಟ್ ಟೈಮ್ ಗೆತ್ತೊಂದಿನಿ ಫ್ರಂಟ್ ಲೋಡ್ ಅವು ಆಕ್ಚುಲಿ ದಾದ ಅನ್ಗೊತ್ತಿಜ್ಜ ಆಯ್ತಾ ಆಯ್ತಾ ಏನ ಪಂಡ ಡ್ರಮ್ ಪೂರ ಲಗಾಡಿ ಹೋತುಂಡು ಐಕೊಂಜಿ ಏತ್ ಖರ್ಚು ಮಲ್ತಂಡು ಬಂದಿಜ್ಜಿ ಎಂಗಲೆ ಬೊಕ್ಕ ದೊಡ್ಡ ಮುಟ್ಟ ಕಷ್ಟ ಆಪಿನಿ ಮಂಡ ಅವು 2 ತಿಂಗಳು ಗೊರ ರಿಪೇರಿ ಬರ್ಪಿನಿ ಸರ್ವಿಸ್ ಸೆಂಟರ್ ತಗೊಳ್ ಬರ್ಪಿನಿ ಮತ್ತೆ ಅವೇನ್ ತೂದು ಅವು ಪಾರ್ಟ್ ಪೋತುಂಡು ಪನ್ಪಿನಿ ಪೋಪೇರು ಅವು ಪಾರ್ಟ್ಸ್ ಚೆನ್ನಾಗಿ ಹಿಡ್ದು ಬರೋಡ್ಗೆ ಅವು ಬರ್ರೆ 1 ತಿಂಗಳು 2 ತಿಂಗಳು ಆಮೇಲೆ ಮಸ್ತ್ ಸಾಕಣ ಅಂಚೆ ಈ ಸದೆ ಡ್ರಮ್ ಪೂರ ಲಗಾಡಿ ಹೋತುಂಡು ಆಯ್ತಾ ಡ್ರಮ್ ಪೂರ ಪೋತುಂಡು ಎಂದು ತೋಪದೆ ತೋಪನ ಅಂಚ ಈ ಸತಿ ಎಂಕುಲು ಟಾಪ್ ಲೋಡ್ ಗೆತ್ತೊಣ್ಣ ಎಂಚ ಉಂಡು ಪಂಡು ತೂದು ಪನ್ಕ ಅತೆ ಟಾಪ್ ಲೋಡ್ ಒಂದು Review ಟಾಪ್ ಲೋಡ್ LG ಯಾನ್ ಆಕ್ಚುಲಿ ಎಂಕಲ್ನ ಟೆಕ್ನಿಷಿಯನ್ ಅವರೇ ಉಳ್ಳೇರು ಅರೆ ಕಾಲ್ ಮತ್ ಕೇಂದ್ರ ಓಲ್ ಆಯ್ಕೊಂಡು ಬಂದು ಕಾರ್ ಪಂಡೆ ಟಾಪ್ ಲೋಡ್ ಗೆತ್ತೊನ್ಲಿ ಫ್ರಂಟ್ ಲೋಡ್ ಬೊರ್ಚಿ ಸೊ ಟಾಪ್ ಲೋಡ್ ಬೊಕ್ಕ LG ಗೆತ್ತೊನ್ಲಿ LG ಆಯ್ಕೊಂಡು ಸರ್ವಿಸ್ ಪೂರ ಬಂಡೆ ಸೊ ಬೊಕ್ಕ LG ಗೆತ್ತೊನ್ನಿ ಸೊ ತುವರೆಗ ಎಡ್ಡೆ ಎಕ್ಸೈಟಿಂಗ್ ಆದುಂಡು ಅದ ಎಡ್ಡೆ ಲುಕ್ಕುಲ ಉಂಡು ಉಲಾಯ್ಡು ವಿನಿಷನ್ ಕುಲ್ಲ ಅವಲಿ ವಿನಿಷನ್ಲ ಚೆರಿನ್ಲ ಪಾರ್ದು ಒಂಜಿ ವಾಶ್ ಕೊರೊಳ್ಳಿ ಒಂದುಲ ಮಲ್ಪೊಲಿ ಅರೆಪೊಲಿ ಅಮ್ಮ ಮಗನ್ ದೂರ ಮಲ್ಪರೆ ಅವೇ ಅಮ್ಮ ಮಗನ್ ದೂರ ಮಲ್ಪರೆ ಎಂಕುಲು ಎಲ್ಲ ಎಕ್ಸಾಮ್ಗೆ ಮಗ್ಗ ಪೋ ಓದು ಪೋ ನನ್ನ ಪೇಯ್ಲಾ ಒರ್ಚಿ ಪೋವಿನ್ನ ಏತ್ ಟೈಮ್ ವೇಸ್ಟ್ ಆವಂತುಂಡು ಸೊ ಒಂದು 2 ದಿನ ಸರ್ವಿಸ್ ಸೆಂಟರ್ ತಗೊಳ್ ಬರ್ಪೇರು ಒಂದೇನು ಫಿಟ್ ಮಾಡ್ತಾರೆ ಸೊ 2 ದಿನ ಒಂದೇನೆ ಇಂಚೆನೆ ದಿಕ್ಕನಮ್ಮ ಅವಂದ ఒక ఫస్ట్ కుంటూ ఎన్నానే ಎನ್ನ ಯೂನಿಫಾರ್ಮ್ ಪೂರ ಒಂದು ರಾಶಿ ಉಂಡು ಇನ್ನ ಯೂನಿಫಾರ್ಮ್ ನೀ ಯಾರ್ದೋಡು ಟೈಟ್ ಜಿಕ್ ಎನ್ನ ಯೂನಿಫಾರ್ಮ್ ನಿಂಕೆನ ಒಂಜಿ ಬಾಡಿಗೆ ಅತ್ತೆ ಕಾಸ್ಟ್ಲಿ ಎನ್ನ ಯೂನಿಫಾರ್ಮ್ ಸೊ ಇತ್ತೆ ಕಲ್ಲ ಒಂದು ಬೈತಂಡೆ ಅಡೆ ಗಾಂಡತ್ತ
ಇಂಚನೇನಾ ಇತ್ತೆ ಇಂಚನೆ ಜಿಪ್ಪುನನಾ ಬೊಕ್ಕ ಓಲ್ಡ್ ಮಿಷಿನ್ ಅಂದ್ ಮಾರೆ ಒಂಜಿ ಗಮ್ಮತ್ ಆತೀನಿ ನಾನು ಆರ್ಡರ್ ಮಲ್ಪನಗ ಅವಿನ ಎಕ್ಸ್ಚೇಂಜ್ ಪಾಡ್ತೀನಿ ಪಾಡ್ರೆ ಹಿಂಗ ಎಲ್ಲೋ ಕೊರ್ರೆ ಓಕೆ ಕೊರ್ರೆ ಹೆಂಗ್ ನೆನಪಿಜ್ಜ ಅವು ಎಕ್ಸ್ಚೇಂಜ್ ಆತೀನಿ ಜಿತ್ತೆ ಆ ಪರಮಿಷನ್ ಒಡೆ ಪಾಡು ಹೆಂಗ ಆ ಪರಮಿಷನ್ ಪಿರಪುಡ ಕಾಸ್ತಿಕ್ ಕೊಡು ಬಂದತ್ತು ಒಂಜಿ ಗುಜಿರಿ ಪೋಪುಡತ್ತ ಇಲ್ಲ ಅರ್ಧ ಬಂದ್ ಇತ್ತೆ ಕೊರೋದು ಒಡೆ ಪಾಡು ರವೇಶ್ ಎರಗಾಂಡ್ಲ ಬೋರ್ಡ್ ಪಂಟ ಬಲೆ ತೊನ್ಲೆ ಏನಿಗೆ ಬೋರ್ಡ್ ಅದು ಸರಿ ಉಂಡು ಬಂದು ನತ್ತು ಸರಿ ಮಲ್ತ್ ದಿಯರೆಗ್ ಬೋರ್ಡ ಪಂಟ ಸೆಕೆಂಡ್ ಹ್ಯಾಂಡ್ ಆಯ್ತುಲ ಆಯ್ತುಲ ಚೇರಿತುಲ ಅನ್ಯಾಯ ಮಲ್ಪುದಿಲ್ಲ ಅವ್ರು ನಿಂಗೆ ಮಗೆ ತುಲೆ ತುಲೆ ಸರಿ ಎಂತ ಮಾಡುದಿಲ್ಲಿ ಜಾದಂತಂದುಲ್ಲ ಬಾಲೆ ತಿಲ್ಲಿ ಬಾಲೆ ಇಯವ್ ಇಯವ್ ನಾನು ಜಾಸ್ತಿ ತೋಪ ಹೊಡ್ಚಿ ಜಾಸ್ತಿ ತೋಪಣ್ಣ ಕಣ್ಣು ಹಾಕೊಂಡು ಬಾ ಹೋಗೋ ಬಾ ಬಲ ಪೋಯ್ ಬಲ ಬಾ ಬೀಳ್ತಿ ಬಾಯ್ಚ ಬಾ ಚೇರಿ ಸರಿ ಬಾ ಸರಿ ಬಾ ಚೇರಿ ಬಾ ಅಂಪತ ಇಲ್ಲೊಂಚೂರು ಎದುರಿಗೆ ತೊಂದರೆ ಮೋಟರ್ ಗಟ್ಟ ಕಾಲ್ ಮಾಡ್ತದೆ ಈತೆಲ್ಲ ಸಮಸ್ಯೆಗೆ ಎರಡು ಮಜ್ಜಿಗೆ ಸಾಲ್ವ್ ಅಲ್ಲ ವಿಷಯನೇ ಗೊತ್ತಿದ್ದ ಅದು ಬಂದು ಅದು ಕೂಡ ಏಸಿದಾತ ಏಸಿದಾತ ಮೇಯ್ನ್ ಅದ ಅಕಲ್ನ ನಟರಾಜ್ ಸೈಡ್